ಮುಂದೆ ಮೇಯ್ತಿತ್ತಿನ ಅಂಗಿ ಲುಂಗಿ ಕೈತಿತ್ತಿನ ಬೈರಸ್ ಗೀತ ಮಾತ ಖರ್ಚು ಮನ್ಪರ್ ಉಲಾಯ್ ಒಂಜಿ ಕಮ್ಮಿದ ಚಡ್ಡಿ ಅಂಡಲ್ಲ ಪಾಡು ಅಣ್ಣ ಇತ್ತೆ ಉಳ್ಳಾಡ್ದ ಅಲ್ಲಜ್ಜ ಉಳ್ಳಾಡ್ ಪೂರ ಸಂಗೀತ ಮಾಯನೇನ ಮರ್ಯಾದೆ ಕೊಡ್ತು ಬಾತಿರ್ಲೆ ఆయన ಇಂಚಲ ಮಂಗೆ ಮಾಲ್ತ ಕಡಪುಡಿಯಾರತ ನನ್ನ ಮೂಲ ನಿಕುಲೆ ಉಂಟು ನಕ ಮೂಲು ಮೂಲ ಕುಡೋರಿಲ್ಲೆ ఆయన ಒಟ್ಟಿಗೆ ಎಂಚ ನಿಂದು ಅರ್ಥ ಹತ್ತು ಮಾರೆ ಆ ಕಿಟ್ಟುದ ಯಾರಲ್ಲ ಮಲ್ಲ ಜನ ಏರು ಮಾರವು ತಬುಲ ಮಾಸ್ಟರ್ ಯಾ ಜುಟ್ಟುದ ಎಂದು ಪಂಡತ ఆయన ಮೂಲ ತಬುಲ ಮಾಸ್ಟರ್ ರೈಟ್ ಹ್ಯಾಂಡ್ ఒక ಒಂಜಿ ವಿಷಯ ಮೂಲ ಆಯ ದೀನ ಆಯ ದೆತ್ತಿನ ಆಯ ದೀನ ಆಯ ದೆಪ್ಪೆ ಆಂಡ ಇರ್ ಪಾಡ್ದಿನ ದೆಪ್ಪುನ ಪಾನೋಡಿ ನೀ ಕಲೆಗೊಂಜಿ ದಿನ ಉಂಡು ಮಾರೆ ಆ ಕಿಟ್ಟುದ ಯಾರದಲ್ಲ ಮಲ್ಲ ಜನ ಏರು ಮಾರವು ವಿಧಿಯ ಕೈವಾಡ. ಆ ರಾತ್ರಿ 2 ಘಟನೆ ನಡೆಯಿತು. ಆ ಜಾಗನೂ ಹುಟ್ಟಿತು, ಅವನು ಹುಟ್ಟಿದ. ಹೊರಟ ಅವನಿಗೆ ಹೋಗ್ತಿದ್ದ ದಾರಿ ಬಗ್ಗೆ ಗೊತ್ತಿರಲಿಲ್ಲ, ತಲುಪೋ ಜಾಗದ ಬಗ್ಗೆ ಗೊತ್ತಿರಲಿಲ್ಲ, ಅದರ ಅಮಾಂಶ ಚರಿತ್ರೆ ಬಗ್ಗೆನೂ ಗೊತ್ತಿರಲಿಲ್ಲ. ರಾಕಿದ ಬಗ್ಗೆ ಊರ್ದಗುಲ್ದಲ್ಲ ಬಂದೇರ ರಾಕಿದ ಬಗ್ಗೆ ನಿಗುಲ್ದಲ್ಲ ಊರ್ದಗಳ ತೆರಿದಾರ ದಾನಿ ತೆರಿ ಅಂದೆಲ್ಲ ರಾಕಿಗದಲ್ಲ ಇನಿ ಕೋಡಿ ಪುದಾರ ರಾಕಿದಲ್ಲ ಪುರಾಣೋರ್ ದಿಂಚಿಲ ಪುದಾರ ಉಂಡು ಅವು ರಾಕಿ ಓಲ್ಡ್ ಅಲ್ಲ ಇನ್ ಗೊತ್ತುಂಡಿ ಇಂಚಪ್ಪ ಈ ಚೂಡಿದಾರಲ್ಲ ನೈಟ್ ಇಲ್ಲ ಬದಿಬೇಕ ಫುಲ್ ಅಲ್ಲ ಒಂಚೂರು ಗ್ಯಾಪ್ ಕೊರ್ಪುನ ನಿಂಗೆ ಲಂಗೋ ಗೈಬಾಡ್ವಾರ ಲಂಗ ರಾಕಿ ಬಂದ್ರೆ ಲಂಗ ರಾಕಿ ಮ್ಯಾಚಿಂಗ್ ಸೆಂಟರ್ ದಾಯನಮೆ ಎನ್ನ ಪುದಲ್ ತಬಲ ರಾಕೇಶ್ ಈ KGF ರಿಲೀಸ್ ಆಗ್ಬೇಕು ಏನ್ ಅಭಿಮಾನಿಲ್ ಬುರ್ರ ರಾಕಿ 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 ಬಂದ್ರೆ ಶುರು ಮಾಡ್ತೀನಿ ಒಂಜಿ ಕಾಟ್ ನಾ ಇಲ್ಲತ್ತಿಲ್ಲ ಮೋಕೆಡ್ ಬರಲೇಪು ನಾವು ಬೊಕ ಎನ್ನ ಈ ಒಂಜಿ ತಬಲ ಕಾರ್ಯಕ್ರಮದ ಬಗ್ಗೆ ಪೋಯಿಸರ್ತಿ ಟೌನ್ ಹಾಲ್ ನಡೀತೀನಿ ಇರಲದಲ್ಲ ಹೊಂಡೆರ ಇಜ್ಜಪ್ಪ 52 ತಬಲನ್ ಸುತ್ತದಿದ್ದು ಕೊಡಿದೀನಿ ಒಂದು 52 ಮಲ್ಲ ಬೊಡ್ಡದಾರ ಆಯ್ತು 22 ಮಿಸ್ ಆತು ಅವು ಬೊಕ ಇಲ್ಲಾಗಂತ ಕೊಟ್ಟಿನಿ ನಿಗುಲು ಎನ್ನ ಬುದರ್ ನೀನ ಮನೆ ಮಕ್ಕರ್ ಮಲ್ಪನೆ ನಿಗುಲು ಇದಲ್ಲ ದಾದ ಬುದರ್ ಎನ್ನ ಪೆರಡೆ ಸಂತ ಎನ್ನ ಕೆತ್ತಿ ತಾರು ಒಂಜಿ ಮನುಷ್ಯಗ ಪೆರಡೆ ತೆತ್ತಿಂದ ಬುದರ್ ಪುಣ ಮಾರ ಅವಂದು ಪೆರಡೆ ನೆಂಚಿ ಬುದರ್ ಅನ್ನಗ ಪೆರಡೆ ನೆಂಚ ಪುದಾರ್ ಬತ್ತೀನಿ ಅನ್ನಗರ ಕಾರ್ದ ತೊಡೆಟವರ ಕುರಿ ಆಯ್ತು ಊರಿಟ್ಟು ಜಪ್ಪರಜ್ಜಿ ಕರೆಂಟ್ ಬೋದ್ದುಲು ಅನ್ನೆ ಸೆಕ್ಕಿಟ್ಟು ಬೊಬ್ಬೆ ಮಾಡೊಂದುಲ್ಲೆ ಬೊಕ ಯಾನ್ ದಾದ ಅಡೆಗೆ ಮಂಡೆ ಕಟ್ಟಿ ಮಂದಿ ಯಾನ್ ಒಂಜಿ ಗೂಡು ಪೋದು ಒಂಜಿ ಪೆರಡೆ ಬತ್ತದ ಆಯ್ತಾ ಕಾರನ್ ಗೆತ್ತು ಫ್ಯಾನ್ ಕಟ್ಟಿ ಪೆರಡೆ ಫ್ಯಾನ್ ಪಟ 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 ರೆಂಕೆ ಕುಟ್ಬರಜ್ಜಿ ಅನ್ನ ಫುಲ್ ಗಾಲಿ ಅದು ಪೆರಡೆ 5 ಮಿನಿಟ್ ಮುಟ್ಟ ಪಟ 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 ಅಂದ್ರೆ ರೆಂಕಿ ಹಾಕು ಮಾರ ಆಯ್ತು ಬೊಕ ಮನ್ ಬಂದು ಗುಲ್ಲುಜ ಐದು ಬೊಕ್ಕ ಮನ್ಪದಗಳು ನಂಗೆ ನಿಗಂಟು ಗೊತ್ತುಂಟು ನಮ್ಮ ಪೆರಡಿನ ಫ್ಯಾನ್ ಕಟ್ನ ನಮ್ಮ ಮಂಡೆ ಕಚ್ಚಿ ಮಲ್ದ ನಮ್ಮ ಒಂಜಿ ಕಾಯಿ ಮುಂಚಿನ ಸಿಗಿಸಿದ್ದು ಪೆರಡದ ಬ್ಯಾಕ್ ಇದೀತು ಪೆರಡೆ ಊರಿಟ್ಟು ಪುಲ್ಲೆ ಮುಟ್ಲ ಪಟ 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 ರಂಗಿ ಭಯಂಕರ ಡೇಂಜರ್ ಮಾರ ಪುಲ್ಲೆ ಮುಟ್ಟ ಕರೆಂಟ್ ಬತ್ತಜಿನ ಪೆರಡೆದ ಅವಸ್ಥೆನೆ ಮಾರ ಅವಂಗ ನಿಮಗೆ ತೆತ್ತಿ ನೆಂಚಿ ಬುದರ್ ಬಗ್ಗೆ ಅವೇ ಪೆರಡದ ತೆತ್ತಿ ಎತ್ತೀನಿ ಆ ಲೈನ್ ಸೇಲ್ ಮಲ್ತೊಂದು ಹಿಂಗಿನ ಬುದರಿ ಜನಕಲ್ ಬುರ ಕಾತ್ಕೊಂಡು ಈಗ ನಾವು ಒಂಜಿ ಪೆರಡೆ ತೆತ್ತಿಂಡ ಒಂಜಿ ಪೆರಡೆ ತೆತ್ತಿಂಡ ಹೌದಾ ಎಂಕಲ ಪೆರಡದ ತೆತ್ತಿದ ಆಮ್ಲೆಟ್ ಮುಂಚಿ ಮಾಡೋಡೊಂದು ಎಂಕಲ ಮುಂಚಿನ ಸುರುಟಿ ಸಿಗಿತ್ತದ ಬ್ಯಾಕ್ ಇದೀದ ಭಾರಿ ಡೇಂಜರ್ ಜನಕುಲ್ ಮಾರ ಭಾರಿ ಡೇಂಜರ್ ಜನಕುಲ್